ಇನಿ ಎಂಕುಲೊಂಜಿ ಮೆಹಂದಿ ಫಂಕ್ಷನ್‌ಗ್ ಪೋವೊಂದುಲ್ಲ. ಉಂದು ಕೆಬಿತೊಂಡತೆ ಮೀಶೋಡು ದೆತೊಂದಿನ ಅಂಚೊಂಜಿ ಗೌನ್ ಪಾಡ್ದೆ. ಗೌನು ಉಂದು ಕೆಬಿತ ಇಂಚ ಪಿದಾರ್ದೇನು ಇಂದೆ ಅತ್ತಿಗೆ ಇಂಚ ಪಿದಾರ್ದೇರು ಎನ್ನ ಚುಕ್ಕು ಬೇಬಿ ಇಂಚ ಪಿದಾರ್ದುಂಡು ಯಾನ್ ಇಂಚ ಗೌನ್ ಪಾಡ್ದೆ ಅತ್ತಿಗೆ ಗೌನ್ ಪಾಡ್ದೆರು ಎಂಕುಲು ಮೂಜಿ ಜನ ಪಿದಾರ್ದ ನಲ್ಲ ಮೂಜಿ ಜನ ಬಾಕಿಂಡು ಪಿದಾಡ್ರೆ ಅಮ್ಮಮ್ಮ ಪಿದಾಡ್ರೆ ಬಾಕಿಲ್ಲೇರು ಬಕ್ಕ ನನ್ನ 2 ಜನ ಒಲ್ಲೇರು ಅಕ್ಕಲು ಪಿದಾರ್ದ ಆತಡು ಇನಿ ಎಂಕುಲು ನಿಧಿ ಚಿಕ್ಕಿನ ಇಲ್ಲಡೆ ಪೋಪ ಅವಳು ಪೋದು ಬರ್ಪ ಆಯ್ತ ಪೋಪ ಪೋದು ಬೈಚ ಪೋಪ ಬಕ್ಕ ದಾದ ಪಂಡ ಅವಳಿನಿ ದಾದೊಂಡು ಮದುವೆ ಹಿಂಗಿಂಡು ಮೆಹಂದಿ ಉಂಡಿನಿ ಮೆಹಂದಿ ಫಂಕ್ಷನ್ಗೆ ಪೋಂದುಲ್ಲ ಫೋಟೋ ಶೂಟ್ ಉಂಡು ಅವಳಿನಿ ಚುಪ್ಪನ ಫೋಟೋ ಡಿಜೆ ಉಂಡು ಡಿಜೆ ಲೈಟ್ ಉಂಡು ಅಕ್ಕ ಬಕ್ಕ ಚುಕ್ಕು ಡ್ಯಾನ್ಸ್ ಮಲ್ಪರಂಡು ಎಂಗುಲಿತ್ತೆ ಪೋದು ಬರ್ಕ ಆಶಾ ಮಿಂಚೆ ಪೋದು ಅಲ್ಪದ ಪ್ರಣೀತನ ಮದುವೆಂಗಿಗೆ ಇತ್ತಕಲ್ನ ಇಲ್ಲಡೆ ಬತ್ತದ ಮುಟ್ಟಿಯ ಇತ್ತಂಜಿ ಗಾಡಿ ಪಾರ್ಕಿಂಗ್ ಮಲ್ಪೊಡು ಅಂಚೆತ್ತೆ ಗಾಡಿ ಪಾರ್ಕಿಂಗ್ ಮಲ್ತೊಂದುಲ್ಲೆರ್ ಐರ್ದ ಪಕ್ಕ ಆಕಲ್ನ ಇಲ್ಲಡಿತ್ತೆ ಪೋಪ ಎಂಕುಲು ಅರ್ಚನೆ ಲಕ್ಷ ಜಲ ಬನ್ನಗನೆ ವೆಲ್ಕಮ್ ಜ್ಯೂಸ್ ತೀತೆರ್ ವೆಲ್ಕಮ್ ಜ್ಯೂಸ್ ದಾದ ಪಂಡ ಬಚ್ಚಂಕಾಯಿ ಜ್ಯೂಸ್ ಪಂಡ ವಾಟರ್ ಮೆಲನ್ ಜ್ಯೂಸ್ ತೀತೆರ್ ಅಂಚ ವೆಲ್ಪರಿಯ ಅಂಚನೆ ಕಡು ಮೂಲು ಸತ್ಯನಾರಾಯಣ ಪೂಜೆ ಇತ್ತನಿಗೆ ಅಂಚ ಮೂಲು ಸತ್ಯನಾರಾಯಣ ಪೂಜೆದ ತುಳಸಿ ಕಟ್ಟದ ಪೂಜೆ ಇತ್ತನ ಕೈ ಮುಗಿಯ ಬಕ್ಕ ಪ್ರಸಾದ ಪುರ ದೆತ್ತೋನಿ ಎಂಕುಲು ಐದು ಬಕ್ಕ ಮೆಹಂದಿದ ನನ್ನ ತಯಾರಿ ಮಲ್ತೊಂದುಲ್ಲೆರ್ ಪೂರ ಅಂಚ ಎಂಕುಲು ಪೋಯ ಒಂದೊಂಚೂರು ಇಲ್ಲು ಪೂರ ತುಯ್ಯ ತೂದು ಬಕ್ಕ ಪ್ರಸಾದ ಪುರ ದೆತ್ತೋನಿಯ ಸತ್ಯನಾರಾಯಣ ಪೂಜೆ ಪ್ರಸಾದ ಪುರ ದೆತ್ತೋನಿಯ ಶಪಥ ಇತ್ತನ ನೈವೇದ್ಯ ಬಕ್ಕ ತೀರ್ಥ ಪುರ ಕೊರಿಯರ್ ಎಂಕ್ಲೆಗ್ ಅಂಚ ತಿನ್ನಿಯ ಮತ್ತು ಎಂಕುಲು ಬನ್ನಾಗ ಒಂತೆ ಲೇಟ್ ಆಂಡ್ ಪೂಜೆ ಮುಗಿದಿತ್ತು ಎಂಕುಲು ಬನ್ನಾಗ ಒಂಚೂರು ಬೇಗ ಬೈದು ಆಡ ಪೂಜೆ ತಿಕ್ಕುದು ಇತ್ತೆ ತುಳಸಿ ಕಟ್ಟೆದಲ್ಪ ಮದುರೆಂಗಿದ ಶಾಸ್ತ್ರ ಮಲ್ತೊಂದುಲ್ಲೆರ್
ಮದಿಮಾಯನ ಆಯ್ತಂದ್ರೆ ಕೆಲವೇ ಕ್ಷಣ ನಮ್ಮ ಚಾವಡಿಗೆ ಬರೋದಿಲ್ಲೇರಿ. ముకుల పొరులను తూతు నెక్లేగుల వంజి ముకులు ఎరాండల వంజి ಗೆಂದುಲಕ ಕಾದುಲಕ ಇನಾಮು ದೆಪ್ಪುಲಕ ಇತ್ತಂದ ನೆಕ್ಲೇಗುಲ ಒಂಜಿ ಇನಾಮು ದಿಕ್ಕು ಚೂರಿಂಚಿ ಇಂಚಿ ಬಲೆ ಯಾನೆ ಪೊರ್ತುದಲ ಎಮಗಿ ಪಡತೆ ಅಂಚಾದೆ ನಿಖಿಲ ನಾಲಾಯಿ ಎಲ್ಲೆಪ್ಪುನಗ ಸರಿ ಬಜೆ ಮುಟ್ಟದೇರ ಅಂದು ಒಂಜಿ ಪರೀಕ್ಷೆ ಆತೆ ಬಜೆ ಸರಿ ಮುಟ್ಟದೇರ ಅಪ್ಪೆಮ್ಮೆ ಎಲ್ಲಿ ಪುನಗ ಬಜೆ ಮುಟ್ಟವೇರು ನಾಲಾಯಿಗೆ ಅತೆ ಅವು ಸರಿ ಮುಟ್ಟದೇರ ಇಜ್ಜ ಅಂದ್ರೆ ನಮಗಿತ್ತ ಟೆಸ್ಟ್ ಮಲ್ಪ ಗಾತೆ ಆವತ್ತೆ ಅತಿತ್ತ ನಂಗೆ ಒಂಜಾಯ್ತ ರಿಸಲ್ಟ್ ದಿಕ್ಕೊಂಡು ಸರಿ ಕಿವಿಗೊಂಡೆ ಮಲ್ತ ಕೇಳನೆ ಯಾನು ಪಂಡಿಲಕ್ಕನೆ ಅಲ್ಲ ಬಲ್ಲೋಡು ಬಜಿಲು ಬಜಿಲಿಡು ಬೆಲ್ಲ ಬೆಲ್ಲಡು ಪಿಜಿನು ಪಿಜಿನು ಪೆಜಿದು ಬಜಿಲು ತಿನ್ನೋಡು ಅವು ಆವಡು ನಿಖಿಲ ನಾಲಾಯಿ ಸರೆಂಡ ಅಜ್ಜ ಅಂತ ಎರವೆ ಒಂಚೂರು ಎಲ್ಲೆ ಮಲ್ ಎನಲೆ ಕೊಡು ಪ್ರಾಯೋಡ್ಲ ಎತ್ತಾರೋಡು ಈರೆ ಉಲ್ಲಾರು ತೋಜುನ್
ತುಲೆ ಯಾರವರ ಪನ್ನೆಗೆ ಪಲ್ಲೆ ಬಲೊಟ್ಟು ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನು ಅದ್ಯಾವತ್ತೆ ಆ ಸರಿ ಕೇಳಿ ಕಿವಿ ಕೊಂಡೆ ಮಲ್ತ ಕೇಂದ್ರ ನೆನ್ನುವೆ ಪನೊಡು ಜೊತೆ ಬಲೊಟ್ಟು ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನ್ ಬಲೊಟ್ಟು ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನು ವೆರಿ ಗುಡ್ ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನು ಬಲೊಟ್ಟು ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನು ಬಲೊಟ್ಟು ಬಲ್ಲ ಬಲೊಟ್ಟು ಬಲ್ಲ ಬಲ್ಲೊಡು ಬಜಿಲು ಬಜಿಲುಡು ಪಿಜಿನ್ ಪಿಜಿಡು ಅವ್ ಅಕ್ಕ ಒನ್ ಟೈಮ್ ಅಂಡಲ ಪನೋಡಿ ಇಡೇ ಬತ್ತಿ ಒಕ್ಕ ಖಾಲಿ ಬಾರಿ ಜಾ ಬಲೊಟ್ಟು ಬಲ್ಲ ಬಲ್ಲಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನು ಬಲೊಟ್ಟು ಬಲ್ಲ ಬಲ್ಲಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲ ಪನ್ಪೆ ಬಲೊಟ್ಟು ಬಲ್ಲ ಬಲೊಟ್ಟು ಬಲ್ಲ ಬಲ್ಲಡು ಬಜಿಲು ಬಜಿಲುಡು ಪಿಜಿನು ಸೋಂಬೆ ಸೋಕ್ ಪಂಡೆ ದಿವ್ಯಕ್ಕ ಬಲೊಟ್ಟು ಬಲೊಟ್ಟು ಬಲ್ಲ ಬಲ್ಲೋಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನ್ ಬಲೊಟ್ಟು ಬಲ್ಲ ಬಲ್ಲಡು ಬಜಿಲು ಬಜಿಲುಡು ಪಿಜಿನು ಪಿಜಿನು ಬೆಲ್ಲಡು ಪಿಜಿನು ಮೇರ್ನ ಪಿಜಿಂಡ್ ಬೆಲ್ಲ ಪಂಡ ಏತ್ ಮಲ್ಲ ಪಿಜಿನ್ ಆದಿಪ್ಪು ಬನ್ನೆ ಬಲೊಟ್ಟು ಬಲ್ಲ ಬಲ್ಲೋಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನ್ ಪಿಜಿನ್ ಪೆಜಿಲ್ ಬಜಿಲ್ ತಿನ್ನು ಬರ್ಚ ಬಲೊಟ್ಟು ಬಲ್ಲ ಬಲ್ಲೋಡು ಬಜಿಲು ಬಜಿಲುಡು ಬೆಲ್ಲ ಬೆಲ್ಲಡು ಪಿಜಿನ್ ಬಲೊಟ್ಟು ಬಲ್ಲ ಬಲ್ಲಡು ಬಜಿಲು